ತರಕಾರಿ ಪೂರ ಮಲ್ತದೆ ಎಂಕುಲು ಐನ್ ನಿಕ್ಲೆಗ್ ತೊಜ್ಪಾಗ ನಡ್ದು ಎಂಕುಲು ಪೋಪುನ ಅಂತಲ್ಲ ಹಿಂದೆ ನಮ್ಮ ತರಕಾರಿದ ತೋಟ ಸೀರೆ ಬರ್ತದ ಕಟ್ಟುದವರಂದೆ ಸೀರೆ ಕಟ್ಟುದಲ್ಲ ಕೋರಿ ದಾಯ್ತಲ್ಲ ಪಂಜಿ ಮಿಡಿ ಬರ್ಪುಂಡತ ಐಕು ಸೀರೆ ಮಾತ ಕಟ್ಟುದು ಬಿತ್ತು ಪಾಡ್ದತೆ ಬಿತ್ತು ಪಾಡ್ದಾತಂದು ಕೊಡ್ತೋ ಮುಂದಾತೆ ಎಂಚಿನ ಮಾತ ಉಂಡು ಒಂದು ಎಂಚಿನ ತೌತೆ ತೋಜಿನ ಕಟ್ಟು ಚಿನ್ನ ದಾಯ್ತಲ್ಲ ಪೋಪುಜ ಸ್ವಲ್ಪ ದಾಕುದ್ರ ಬರ್ಸಲ್ಲ ಬರೋಣ ತೌತೆ ತೌತೆನಾ ತೌತೆ ರಡ್ಡು ಓಲೆ ರಡ್ಡು ಮೂಜಿ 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 ಉಂಡು ಓಲ್ಯಾನ ಅಂಚಿ ಎಂಚಿನ ಅನ್ಪೇರು ಸಾಲು ಅನ್ಪೇರು ಓಲೆ ಅನ್ಪೇರು ಓಲ್ಯನೆ ಅನ್ಪೇರು ಬೆಂಡೆಕಾಯಿ ಎನ್ನಿ ಬೆಂಡೆಕಾಯಿ ಬೆಂಡೆಕಾಯ ಅಂದೆ ಇದು ತೌತೆ ತೌತೆನಾ ತೌತೆ ತೌತೆ ಕರ್ಬೂಜ ಮೂಜಿ ಒಲೆ ತೌತೆದ ಕೊಡ್ತು ಒಂದು ಬರ್ಪುಣ ಆತಿತ್ತು ಬರ್ಸ ಬತ್ತದ ಪೂರ ಬರ್ಸ ಆತದವು ಕೂರಿದು ಪೂರ ಪೋದು ಬಿತ್ತು ನಾನು ಒಂದೊಂದು ದೈ ಕೊಡ್ತು ನಾತೆ ತೆಲು ಪುಡು ಕೊಡ್ತು ಕೊಡ್ತು ತೂವಲಿ ಇಂದು ಪೂರ ಕನಿ ಮಂತೀನಿ ನೀರು ಒಂಥರ ಬಲ್ಲಿ ಬಂದು ಜಾತದ ಪಾಳು ಬಂದು ಲತ್ತನೆ ಕೊಡ್ತೀಜಿ ಸರಿ ಒಂದು ಲತ್ತನೆದ ಲತ್ತನೆದ ತೂವಲಿ ದೈ ಸರಿ ಕೊಡ್ತೀಜಿ ಕೊಡಿಪೋಡತೆ ನಾನು ಒಂಚೂರು ಒಂಚೂರು ಕುಡಿ ಪೊಡಿ ಜಿನ ಅವಳು ಖಾಲಿ ತಿನ್ನ ಅಲ್ಪ ಬಿತ್ತು ಅಂತದ್ದು ಪಾಡೋಡು ಪಾಡೋಡು ಕೂಡ ಕುಡಿಪೋಡು ನಂದು ಬೆಂಡಾಯಿದ ಪೊಯ್ ಐತೆ ಬೈ ಮೆಲ್ಲವಿ ಕೆಸರು ಕೆಸರು ಇದು ಬೆಂಡಾಯಿ ಇದು ಬೆಂಡೆಕಾಯಿ ಊರ್ದ ಹಾಂ ಊರ್ದ ಬೆಂಡಾಯಿ ತೂವಲಿ ಊರ್ದ ಬೆಂಡಾಯಿ ಇದು ಮೂಜಿ ನಾಲು ಒಲೆ ಬೆಂಡಾಯಿ ಬೆಂಡೆಕಾಯ ಹೌದಾ ಸೀರೆ ಮಾತ್ರ ಕಲರ್ ಕಲರ್ ಶೋ ಅವು ಸೀರೆ ಬತ್ತಿಜಿಂದಂಡ ಮುಯ್ಯರ ಇಂಚಿನ ಬತ್ತಿಲ್ಲ ಮೂಜಿ ನಾಲು ಒಲೆ ಬೆಂಡಾಯಿ ನಾಲು ಒಲೆ ಡಬಲ್ ನಂದು ಸೀರೆ ಹೊಯ್ ಅಂಚಪುರ ಬಿತ್ತು ಮಾಡ್ದಿರಿಗೆ ಒಂದು ಪೀರೆ ಒಂದು ಪೀರೆ ಒಂದು ಅಣ್ಣ ಸರಿ ಕೊಡ್ತಿದ್ರು ಪೂರ ಬಾಕಿದವು ಸರಿ ಕೊಡ್ತಿದ್ವಿ ಬೇಡ ಇಲ್ಲ ಪೀರೆ ಎಲ್ಲ ಸರಿ ಕೊಡ್ತಿದ್ರು ಒಲಿ ಒಂಜಿ ಒಲೆ ಉದ್ದದ ಪೀರೆ ಮಾರ್ವಾರ ಮಾರು ಜಿ ಅಡ ತೂಡು ಆಂಡದಣ್ಣ ಮಾರ್ನನೆ ಇಂದು ಲತ್ತನೆ ಅಂದು ಲತ್ತನೆ ಇಂದು ಲತ್ತನೆ ಫುಲ್ ಲತ್ತನೆ ಅಲ್ಲ ಅವು ಒಂಜಿ ಕಮ್ಮಿ ಅಂದು ಪೂರ ಲತ್ತನೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಒಲೆ ಲತ್ತನೆ ಉಂಡು ಒಂಜಿ ಎಟ್ಟು ದೈ ಇಜ್ಜಿ ಅಂಚ ಬಾಕಿದ ಎಟ್ಟು ದೈ ಉಂಡು ಖಾಲಿ ಖಾಲಿ ನಾನು ಬಿತ್ತು ಬಾಡ್ದು ಮಲ್ಪೋಡು ಈ ಸೈಡ್ ಪೂರ ಲತ್ತನೆ ಅಡಂತ ಒಂಜಿ ಮಲ್ಲೆ ಆತುಂಡು ಕಣ್ಣಿ ಕೂಡ ಆತುಂಡು ಆಡಾರು ಕುತ್ತೋಡು ಆಡಾರು ಕುತ್ತದನಕ ಮಿತ್ತು ಹೋದನಕ ಒಕ್ಕರ ಬರ್ತದೆ ನಮ್ಮ ಬರ್ಸದ ತರಕಾರಿ ನಾವು ಹುಲ್ಲ ಉಂಟು ಅಲ್ಲ ಹುಲ್ಲು ಬಿತ್ತು ಮಾಡ್ತಾರೆ ಒಲೆ ಬಿತ್ತು ಬಿಡಲ್ಲ ಇದು ಕನಿ ಇದು ಕನಿ ಕನಿ ಪೀರೆ ಮೂಲ ಪೀರೆ ಪಾಡ್ತೆ ಪೀರೆ ಮೂಲ ಪೀರೆ ಪಾಡ್ತನ ಪೀರೆದ ಸರಿ ಬೊಕ್ಕೊಂದು ಕೆರೆಂಗು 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 ಇಂದು ಕೆರೆಂಗು ಇಂದು ಕೆರೆಂಗು ಇಂದು ಕೆರೆಂಗದಾಗೆ ಇಂದು ರಡ್ಡು ಒಲಿಯ ಕೆರೆಂಗುದ ಕರೆ ಕರೆ ಅವನ್ನೆಲ್ಲ ಬದುಕಿದ್ದು ಜೀವದೇತುಂಡು ಜೀವಾತುಂಡು ಇದು ಕೆರೆಂಗು ಕೆರೆಂಗುದ ಇದು ರಡ್ಡು ಕೆರೆಂಗು ಪಿರೋ ಸೈಡ್ ಗುಡ್ಡೆ ಹಳ್ಳಿಗೆ ಎಡ್ಡೆ ಸಿಟಿ ಲೈಫ್ ಏತ ಪಂಡಲಾತೆ ಸಿಟಿ ಲೈಫ್ ಏತ ಪಂಡಲಾತೆ ಬೊಕ್ಕ ಬರಡೈತೆ ಹಳ್ಳಿಗೆ ಅತೆ ಪದ್ಪೆ ಕೊಡ್ತಾ ಒಂದುಂಡು ಸೊಪ್ಪು ಸೊಪ್ಪು ಅಲ್ಪದ ಪದ್ಪೆ ಕೆಂಪುದ ಕೆಂಪುದ 15 ಕೆಂಪುದ 10 ಸೊಪ್ಪು. ಕೆಲವು ವರ್ಷಕ್ಕೆ ಮತ್ತೆ ಪೂಂಡು ವರ್ಷ ಪೂರ ಕುರಿನದು. ವರ್ಷ ಜಾಸ್ತಿ, ವರ್ಷ ಜಾಸ್ತಿ ಅದು ಕುರಿನ. ಬೊಲ್ಜುದೆಲ್ಲ ಉಂಡು, ಕೆಂಪುದೆಲ್ಲ ಉಂಡು. ಬೆರಕೆ ತೋಲಿ ನಮ್ಮ ತರಕಾರಿದ ತೋಟ ಚಂಡು. ಒಂಚೂರು ವರ್ಷ ಪನಿ ತೊಂದುಂಡು ತೋಲಿ. ಕೆಲವು ಬರ್ಸಗ ಮತ್ತು ಹಾಳಾಂಡು, ಬರ್ಸ ಜಾಸ್ತಿ ಅಂಡು. ಸೊ ಅಂಚ ಕನಿ ಮಂತಿತ್ತ ಅವಳಗ ಅವಳು ಮಿತ್ತಿಡ್ದು ನೀರು ಬರ್ಪಣತೆ ಗುಡ್ಡದ ನೀರು. ಸೊ ಅಂಚ ಕೆಲವು ಮಣ್ಣಿಗೆ ಪೋಂಡ ಒಂದು ಕಂಟಿನ್ಯೂಸ್ ವರ್ಷ ಬರ್ತನತೆ. ಏಪಲ್ಲ ವರ್ಷ ವರ್ಷಲ ನಮ್ಮ ತರಕಾರಿ ಮಲ್ಪ ಇಲ್ಲದನೆ ನಮಗೆ ಜಾಸ್ತಿ ತರಕಾರಿ. ಸೊ ಈ ಸರ್ತಿ ಎಂಚ ಬರ್ಪುನಂತೂ ಓಡು, ಈ ಸರ್ತಿ ಒಂಚೂರು ಹೆಚ್ಚಿಗೆ ಮಂತದ ತೋಡು. ಸೊ ಈ ವಿಡಿಯೋ ಇಷ್ಟ ಆವೊಂದಿತ್ತು ನಂದಾಂಡ ಒಂಜಿ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಪೊಸತ ತೂಪನಕ್ಲಾದಿತ್ತು ನಂದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ. ನಾನು ಆತಲ ವಿಡಿಯೋ ಬರ್ರೆ ಉಂಡು, ಸಪೋರ್ಟ್ ಮಲ್ಪಲೆ. ಪಾಲಕದೆಲ್ಲ ಪಾಡ್ದಿತ್ತುಂಡು, ಪಾಲಕದೆಲ್ಲ ಬೈಜ್ಜಿದಾಲ ತೂಕ ಬಾರ್ಕೊಂಡ ಇಜ್ಜ ಅಂದು. ನಾನು ಒಂಚೂರು ಮಲ್ಲಾಯಿ ಬೊಕ್ಕ ತೋಷ್ಪವೆ ನೆಕ್ಸ್ಟ್ ವಿಡಿಯೋ ಪಾರ್ಟ್ 2 ಮಲ್ಪೆ ನೈಟ್. ತೂಕ ಊರ್ದ ತೆಕ್ಕರೆಲ್ಲ ಪಾಡ್ದುಂಡು. ಅವು ನಾನೊಂಜಿ ಬೇತೆ ಓಲೆ ಖಾಲಿ ಇತ್ತನೊಂದಾಂಡ ಊರ್ದ ತೆಕ್ಕರೆ ಪಾಡ್ರೆ ಉಂಡು. ಸೊ ಐತಲ ನಾನು ವೀಡಿಯೋ ತೋಷ್ಪವೆ. ಇತ್ತೆ ನಾನು ನೆಕ್ ಗೊಬ್ಬರ ಬೊನ್ಯ ಬೊನ್ಯ ಪಾಡ್ರೆ ಉಂಡು. ಬೊನ್ಯ ಪಾಡ್ನಲ್ಲಿ ಇತ್ತೆ ತೋಷ್ಪವೆ ಅನ್ನಿಕ್ಲೆಗ್ ಎಲ್ಲ ಉಂಡು. ಕೆಲವು ಪೂರ ಬೂರೊಂದುಂಡು, ಕುರಿಯೊಂದುಂಡು ಕೆಲಕ್ಕೆ. ತೋಲಿ ಬರ್ಸ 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 ತೋಲಿ. ಇತ್ತೆ ಬೊನ್ಯ ಪಾಡ್ರೆ ಉಂಡತೆ ಲತ್ತನೆ ಅವಲಂತಾನೆ ಒಂಚೂರು ಮಲ್ಲ ಆತುಂಡು ಕೋಸ್ಕರ. ಒಂಚೊಂಚೂರು ಅತೆ ಪಾಡುನಿ. ಪೋಯಿನ ಮಲ ಬೊನ್ಯ ಪಾಡುವೆರು ತೋಷ್ಪವೆ ಇಂಚ ಬೊನ್ಯ ಪಾಡುನಿ ಬಂದು. ಐಟು ತೆಕ್ಕರೆ ಉಂಡತೆ ಊರ್ದು ತೆಕ್ಕರೆ ಜಾರುಂಡು ಒಂದುಲ್ಲೇರು ತೋಲಿ. ಇಂದಾಯ ಪಾಡ್ನಿ ಬೊನ್ಯ ಪಾಡ್ನ ಇದು ಅಡತ ಮಲ್ಲೆ ಅವರ ಪಕ್ಕ ಮಲ್ಲೆ ಆಗ್ತದೆ. ಬೊನ್ಯ ಪಾಡೊಂದು ಬೊನ್ನ ಬೊನ್ಯ ದಯ್ಯ ಬೊನ್ಯ ಆಡೊಂದು ಬೊನ್ಯ ಮಲ್ಲೆ ಹಾಕೊಂಡು. ಇದು ನಮ್ಮ ದಿಕ್ಕೆಲ್ಡು ಕನಕ ದಿಕ್ಕೆಲ್ಡು ಬೆಂದಿರುದು ಮಾತ ದೀಪ ತಾಯಿ ದಿಕ್ಕೆದ ಬೊನ್ಯ ಅಟಿನ ಬಸಳೆ ಮಂತಿಜಾರ ಬಸಳೆ ಮಂತೀಜಿ. ತೋಲಿ ಎಂಚ ಬೊನ್ಯ ಪಾಡೊಂದುಲ್ಲೆರುಂದು ಮಲ್ಲ ಆತನ ಒಂಚೂರು ಅದಕ್ಕೋಸ್ಕರ ಪಾಡ್ನು ಪೂರೆಕ್ಲ ಪಾಡ್ರೆ ಇಜ್ಜಿತ್ತ. ಕಟ್ಟ ಕಡಂಬಲೆ ರಡ್ಡು ತಾರೆ ಇಜ್ಜಿ ರಡ್ಡು ತಾರೆ ತರ ನಾಲ್ ತರ ಇಜ್ಜಿ ತರ ಉಂಡು. ಇದೆ ಕಟ್ಟಾಡಂಬಲೆನೆ ಅಂದವು ಲಾಗಿದ ಇನ್ನೊಂಜಿ ಕೆಂಬುಡದಲಕ ಎಲ್ಲೆಲ್ಲ ಕೆಂಬುಡದಲಕ ಬರ್ಪುನ ದಾದಂದ ಐತ ಬುದರಿಂಚಿನ ಟಿಂಡ ಬಿ ಗ್ರೀನ್ ಬಂದುಂಡು. ಒಂಜಿ ಬದನೆ ಅವೇನಿತ್ತೆ ಪೊಯ್ಯೆಡು ಪಾಡ್ನಿ ಬಿತ್ತು ಅವಳು ನಡ್ರೆ ಕೊಡಿಪುಂಡು ಬೊಕ್ಕ ದೆತ್ತುದು ನಡ್ಪುಂಡು. ಪೊಯ್ಯೆಡು ಪಾಂಡ ಬೇಗ ಕೊಡಿಪುಂಡು, ಬೇಗ ಕೊಡಿಪುಂಡು ಬೊಕ್ಕ ದೆತ್ತುದು ನಡ್ಪುಂಡು. ಸರಿ ಪಾಡ್ದ ಐಕ್ ಒಂಚೂರು ಬೊನ್ಯ ಮಿಕ್ಸ್ ಮಂತದ ಪೊಯ್ಯೆಗ್ ಒಂಚೆ ಪಾಡುನಿ. ಪೊಯ್ಯೆಡು ಪಾಂಡ ಬೇಗ ಬಿತ್ತು ಒಂದು ದೈ ಬೇಗ ಬೇಗ ದೆತ್ತುದು ನಡ್ಪುಂಡು. ಓಲ ತರಕಾರಿದೆಲ್ಲ ಇಂಚನೆ ಮಲ್ಪೊಲಿ ಪೊಯ್ಸರ್ತಿ ನಮ್ಮ ಇಂಚನೆ ಮಂತಿತ್ತ ಬೇಗ ಬತ್ತಿತ್ತುಂಡು ಮಣ್ಣುಡು ಪಂಡ ಆತು ಬೇಗ ಬರ್ಪುಜಿ ಪೊಯ್ಯಡು ಪಂಡ ಬೇಗ ಬರ್ಸಾತ ಕುಡಿಪುನಾಗ ನೀರ್ಗ್ ಕುರಿ ಉಂಡು ಮಳೆ ಮಳೆಗಾಲದ ತರಕಾರಿಲು ಇದು ನಮ್ಮ ಕೃಷಿ ಇತ್ತಾನೆ ಇಟ್ಟು ಮಾತ ತಿಕ್ಕೊಂಡು ಇತ್ತೆ ನೆಕ್ಲೆಗ್ ಇತ್ತೆ ನರ್ಸರಿಡ್ ಮಾತ ತಿಕ್ಕೊಂಡು ಮಾತ ಬೀಜ ಮಾತ ಪಾಡು ಪಾಡೋದು ತುರೆ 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 ಬಿತ್ತು ಬಾಡ್ದು ಬಿತ್ತು ಲಕ್ಕ ದೆಪ್ಪೊಡ ತೈಕಂತ ದೂರ ದೂರ ಪಾಡ್ಕ ನೆಕ್ಲೆಗ್ ತೋಷ್ಪವೆ ಅವು ದೈ ಆನಾಗ ಬೊಕ್ಕ ಇಜ್ಜಿ ಒಂಜಿ ನಾಲೈದು ದಿನ ಪೋಪುಂಡು ಕೊಡಿಪುನಾಗ ಅದ ಪಾರ್ಟ್ 2 ಯಾನ್ ಬೇತೆ ಮಲ್ಪೆ ಓಕೆ ನೀರು ದಳ ಪಾಡ್ರುಂಡೆ ನೀರು ಪಸೆ ಬೂರ್ಜಿಂದ ತಲ್ಪೊಡು ನೀರು ತಲ್ಪೊಡು ಪಸೆ ಬೂರೋಡು ಪಾಡೋಡು ಪಾಡ್ಜಿಂದ ಅದು ಆಪುಜಿ ಕೊಡಿಪು ಜಾತ ಮುಂಗೆ ಆರ್ಪು ಜಾತ ನೆಟ್ಟಿದ್ದೆ ಪಸೆ ಇಜ್ಜಿ ನೀ ಬಡ್ಚಿ ಉಂಡ ಎಲ್ಲ ಪಾಡ್ಗ ಚೂರು ಇದೆ ಬೂ ಬರ್ಸೋದ ಇರಲಿಗ ಚಂಡಿ ಆಂಡ ಆಪುಂಡು ಇಜ್ಜಿಂದ ಒಂಚೂರು ನೀರು ತಲ್ಪೊಡು ನಿಂಜ ಇಪ್ಪರಲ್ಲಿ ಎರ್ಕರಲ್ಲಿ ನೀರು ಎಂಕ್ಲು ಸಿಟ್ ಔಟ್ ಇಂದು ಇಂಚಿನ ಸ್ಲ್ಯಾಪ್ದ ಸ್ಟೆಪ್ ಉಂಡತ ಐತ ಅಡಿಟ್ ಇಂಚ ದೀಪ ಬರ್ಸಗ ಒಂದು ದೀತಿಜಿ ಐತ ಸೈಡ್ ಇಲ್ಲದ ಸೈಡ್ಗ್ ದೀವೊಲಿ ಜನ ಫುಲ್ ಬೊದುಲುದೆ ಪೋಪುಂಡು ಕಲರ್ದ ಬದನೆ ಇದು ಬದನೆ ಬದನೆ ಮಣ್ಣು ಇತ್ತೇನೆ ಇತ್ತೆ ಇಂದೆನಕ್ಕೆ ನೀರು ತಲಿಪೊಡು ಪಸೆ ಇಜ್ಜಿ ಎಷ್ಟು ತಲ್ತಂಡ ಯಾವ ದಿನೋಲ ತಲಿಪೊಡೆ ದಿನೋಲ ಬೊಡ್ಚಿ ಮರಿಯಲ್ಲ ದಿನೊಕ್ಕ ತಲಿಪೊಡು ಅರೆ ಕಲ್ದಡ್ಡ ದಿನೋಲ ತಲಿಪೊಡು ಹಾಕೊಂಡು ಅಂಡ ಪೊಯ್ಯೆಡ್ ಪಸೆ ಒಂತುಂಡತ ಪೋಪು ಜತ ಅವತ್ತದ ನೆತ್ತು ದೀತನಾತ ಕುರುವೆಡು ಮುಚ್ಚೋಡುಂದಲುಂಡೆ ಮುಚ್ಚೋಡು ಬಿಚ್ಚಿ ಮುಚ್ಚೋಡು ಬಿಚ್ಚಿ ಮೂಜಿ ಒಲಿ ಆಗಲ ಪೀರೆಗ್ಲತ.